ಎಂಕುಲು ಬನ್ನಗ ಗಾಡಿನ ಓಲದಿ ಇದು ಒಂಜಿ ಆತು ದೂರೊಡ್ದು ನಡ್ತೊಂಬತ್ತ ಏನಕ್ಕೆ ಪಂಡ ಜಾಗನೇ ಇಜ್ಜಿ ಯಾನ್ ಎನ್ನುನು ಕಟೀಲ್ದ ಅಪ್ಪನ ಒಂಜಿ ಏನ ಪನ್ಪೇರು ಶಕ್ತಿ ಆನಮುನಿದ ಮುಂದೇನು ತೂವೆರೆಗ್ ರಡ್ಡ್ ಕಣ್ಣಿ ಆವುಜಿ ಆತು ಜನ ಒಲ್ಲೇರು ಜನ ಸಾಗರ ಬ್ರಹ್ಮಕಲಶ ಮಾತ ಆವನಗ ನಮ್ಮ ದೇವಸ್ಥಾನಗೂ ಪೋಡು ಪಂಡದ ದಾಯಿಗೆ ಪನ್ಪೇರನ್ ಪನ್ನಿಡ ನಮಕ್ ದೇವಸ್ಥಾನದ ಉಲೈ ಪೋರಿ ತಿಕ್ಕುಣಿಜ್ಜ ಗೊತ್ತಿಜ್ಜಿ ಕಾರ್ದಿಂದ ನಮಕ್ ಐತಾತು ಪುಣ್ಯ ಓಲ ಇಜ್ಜಿಗೆ ಇದು ತುಲೆ ಮುಲ್ಪ ನೂಕು ನುಗ್ಗಳ ಒಂದುಂಡು ಪಂಡ ವನಸ್ಸದ ಪೋರೆಗ್ ಒಂಜಿ ಪ್ರಸಾದ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪೆರೆಗ್ ಇದು ಆತು ರಶ್ ಇತ್ತಂಡು ಆತು ಜನ ಇತ್ತೇರು ಆಡ್ಬೇಕು ಕೊಂಚ ಆತು ಲೈನ್ ಪೂರ ಇತ್ತಂಡು ಫೈನಲಿ ಎಂಕಲೆಗ್ ಅನ್ನ ಪ್ರಸಾದ ಸಿಕ್ಕದಲ್ಲ ತುಲೆ ಅವು ಜಾಗೋಡು ಅನ್ನ ಪ್ರಸಾದ ಪೂರ ತಯಾರಾಪುಡು ತುಲೆ ಅಲ್ಪ ಅವಕಾಶ ಸಿಕ್ಕಂಡ ಆ ಒಂಜಿ ಕಟೀಲ್ದ ದೇವಸ್ಥಾನದ ಉಲೈಡ್ ಅನ್ನ ಪ್ರಸಾದ ಎಂಚ ಒಂಜಿ ತಯಾರಿ ಆಪುಂಡು ಪನ್ಪಿನ ಒಂಜಿ ನಾನು ವಿಡಿಯೋನ ಮಲ್ತು ಪಾಡುವೆ ನನ್ನೆಲ್ಲ ರಶ್ ಉಂಡು ಸುಮಾರು 10,000 ಮಿತ್ತು ಸಾರಿ ಕಂದೆರ್ಗೆ ಕೊರೆಗ್ ಅಂಡ ಎಂಕ್ ಈ ಒಂಜಿ ಸಾರಿ ಸಿಕ್ಕಜಿ ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನ್ನು ಯಾನು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ ಬಿದರ್ದೆ ಇನ್ನು ಒಂಜಿ ಅಲ್ಪ ಬಾರಿ ಮಲ್ಲ ಒಂಜಿ ವಿಶೇಷತೆ ಉಂಡು ಅವುದಾದ ಅಂದು ಪನ್ನಂಡ ಕಟೀಲ್ದ ಪರಿವಾರ ದೇವರಾಯನಂಚಿತ್ತಿನ ರಕ್ತೇಶ್ವರಿ ಅಮ್ಮಗ್ ಇನ್ನಿತ್ತ ದಿನೊಟ್ಟು ಬ್ರಹ್ಮ ಕಲಶ ನೆರವೇರಿಕೆ ಅವರಿಗೊಂಡು ನಮ್ಮ ಶ್ರೀಯುತ ಶಶಿಧರ್ ಶೆಟ್ರು ಪನ್ಪಿನ ಒಂಜಿ ಜನ ಸೇವಾ ರೂಪೋಡು ಅವಂಜಿ ಗರ್ಭಗುಡಿಯನ್ನು ಹೊಸಾತ್ ನಿರ್ಮಾಣ ಮಲ್ತು ಕೊರೊಂದುಲ್ಲೆರ್ ಅಂಚ ಯಾನೇನಿ ಅವಂಜಿ ಕಟೀಲದ ಸನ್ನಿಧಾನಕ್ಕೆ ಬಿದ್ದರ್ದೆ ನಿಕಲೇನಲ್ಲೇ ತಂದು ಪೋಂದುಲ್ಲೆ ಬಲೆ ಪೋಯಿ ಬೊಕೊಂಜಿ ವಿಶೇಷತೆ ಉಂಡು ದಾದ ಅಂದು ಪನ್ನಡ ಅಲ್ಪ ಬತ್ತಿನ ಮಾತ ಮುತ್ತೈದಿನಗಲಿಗ್ಲ ಅತರ ಪೊಣ್ಣು ಪೊಂಜೋನಗಲಿಗ್ ಮಾತೆರೆಗ್ಲ ಸೀರೆನು ಒಂಜಿ ಪ್ರಸಾದದ ರೂಪೋಡು ವಿತರಣೆ ಮಲ್ತೊಂದುಲ್ಲೆರ್ಗೆ ಐಕು ಬೋಡದು ಯಾನ್ಲ ಪೋಂದುಲ್ಲೆ ಆ ದೇವರನ ಒಂಜಿ ಸೀರೆನು ತುತ್ತೊಮ್ಮಿನ ಪನ್ಪಿನನಿ ಖುಷಿ ಇತ್ತ ಯಾನ್ ಪಾಡೊಂದಿನ ಸೀರೆ ಲಂಚಿನಿ ಎಂಕ ಅಮೃತ ಪಂಡದೆ ನನ್ನ ಫ್ರೆಂಡುಲಲು ಒಂಜಿ 10 ವರ್ಷ ಪಿರವು ಅಲ್ಲೊಂದು ದೇವರನ ಸೀರೆ ಪಂಡದೆ ಎಂಕ ಕೊಡ್ತೀನಿ ಅಂಚದ ಯಾನ್ ಅವೇ ಸೀರೆನ್ ಪಾಡು ನೀನು ಕಟೀಲ್ ದೇವಸ್ಥಾನ ಪೋಂದುಲ್ಲೆ ಎರೆಗ್ ಮಾತ ಕಟೀಲ್ ದೇವಸ್ಥಾನಕ್ಕೆ ಪೋರೆಗ್ ಆ ಒಂದು ಇಜ್ಜಿ ನಮ್ಮ ಪರವೂರು ಡುಪ್ಪುನಗಲೆಗೆ ಅವಡು ಪಿದೇವರು ಡುಪ್ಪುನಗಲೆಗೆ ಅವಡು ಪೋರೆಗ ಒಂದು ಇಜ್ಜಿ ಅಗಲ್ ಪೂರೆಯನ್ನ ವಿಡಿಯೋದ ಮುಖಾಂತರ ಕಟೀಲ್ದ ಅಪ್ಪೆನ ದರ್ಶನ ಮಲ್ಪಲೆ ಇತ್ತೇನೋ ಒಂಜಿ ಫ್ರೆಂಡ್ ಉಲ್ಲೇರು ಪಿತ್ರೋಡಿದಾರು ಶಶಿ ಪಂಡದು ಆರು ಎಂಕೊಂಜಿ ವಿಡಿಯೋ ಕಡ ಪುಡಿಯೋರು ಐಟ್ ಎಂಚೊಂಡು ಪಂಡನ ಕಟೀಲ್ ದೇವಸ್ಥಾನ ಫುಲ್ ಜನ ನಿಲ್ಕೆ ಉಳ್ಳೇರು ಜನ ಸಾಗರ ಉಂಡು ಎಂಕಲ್ಲಿ ಉಲೈ ಪೋರೆಗೆ ಅವಕಾಶ ಸಿಕ್ಕೊಂಡ ಇಜ್ಜಿ ಅಂತ ಎಂಕು ಗೊತ್ತಿಜ್ಜಿ ಆಂಡಲ್ಲ ಯಾನ್ ಪೋಂದುಲೆ ಪೋಯಿ ನಿಕಲೆನಲ್ಲಿ ತಂಪೋಂದುಲೆ ಬಲೆ ಇತ್ತೆ ಫೈನಲಿ ಎಂಕಲ್ ಕಟೀಲ್ ದೇವಸ್ಥಾನಗೂ ಬತ್ತದ ಎತ್ತಿಯ ಮುಲ್ತೊಂಜಿ ವಾತಾವರಣ ಎಂಚ ಉಂಡಂದು ಪನ್ನಡ ಎಂಕುಲ್ ಬನ್ನಗ ಗಾಡಿನ ಓಲದಿ ಇದು ಒಂಜಿ ಆತು ದೂರೊಡ್ದು ನಡ್ತೊಂಬತ್ತ ಏನಕ್ಕೆ ಪಂಡ ಜಾಗನೇ ಇಜ್ಜಿ ಒಂಜಿ ನಮ್ಮ ಬನ್ನಗ ಎಂಟ್ರೆನ್ಸ್ ದಲ್ಪನೆ ಗಾಡಿ ಮಾತ ಪಾರ್ಕಿಂಗ್ ಮಲ್ದೇರು ಇತ್ತೆ ಇಂಚಿಡು ದೇವಸ್ಥಾನದ ಕೈತಲ್ಗೆ ಎಂಕುಲು ಎತ್ತೋ ದೂರೊಡ್ದು ನಡ್ತೊಂಬತ್ತ ಗಾಡಿದಿದ್ದು ಬನ್ನಗ ಮುಲ್ಪ ತೂಪಿನ ದಾದ ತೋಡು ಮುಲ್ಪ ಉಂಡ ದೇವರನ ನನಲ ಒಂಜಿ ದ್ವಾರ ತೋಜೊಂದು ಜಾಣ ಮುಲ್ಪ ಲೈನ್ ತುಲೆ ಒಲ್ಪರ್ದುಂಡಂದು ಮುಲ್ಪರ್ದೆ ಶುರು ಆತನ ಲೈನ್ ತುಲೆ ಮುಲ್ಪರ್ದು ದೇವಸ್ಥಾನದ ಉಲೈಗೆ ಪೋರೆಗೆ ಒಂಜಿ ಲೈನ್ ಯಾನ್ ಎನ್ನುನು ಕಟೀಲ್ದ ಅಪ್ಪನ ಒಂಜಿ ಏನ ಪನ್ಪೇರು ಶಕ್ತಿ ಆನಮುನಿದ ಅರ್ನಮಿತ್ತು ಮೋಕೆಡು ಅರ್ನಮಿತ್ತು ಒಂಜಿ ಅರೇನು ತೂವೋಡು ಪನ್ಪಿನ ಒಂಜಿ ಆ ಸೈಡ್ ಭಕ್ತಾಭಿಮಾನಿಲು ಒಲ್ತೊಲ್ತೊಲ್ದು ಕಾಂಡೆಗೆ ಬೈದೇರು ಎನ್ನ ಫ್ರೆಂಡ್ ಕಾಂಡೆ ಬೇಗ ಪೋಯಿನ ಇಟ್ಟು ದೇವಸ್ಥಾನದ ಉಲೈಡುಲ್ಲೇರು ಅಂಡ್ ಇತ್ತೆ ಎಂಕುಲ್ ಬನ್ನಾಗ ಮುಲ್ಪ ಟೈಮ್ ಆಂಡ್ 12:45 ಆತಡು ಎಂಕಲೆ ಗುಲೈ ಪೋರೆ ತಿಕ್ಕೊಂಡಿಜ್ಜಿ ಅನ್ ಗೊತ್ತಿಜ್ಜಿ ತೂಕ ಲೈನ್ ಒಡೆ ಮುಟ್ಟುಂಡು ಅಂದು ಜಸ್ಟ್ ಒಂಜಿ ತೋಂದು ಬಲೆ ಬಲೆ ತುಲೆ ನಿಗಲೆ ಲೈನ್ ತೋಜವ್ಯಾನ್ ಏತು ದೂರದ್ದು ಲೈನ್ ಉಂಡು ತುಲೆ ಒಂದು ಪೂರ ರೋಡ್ ಉಂಟುದೇರು ನಮ್ಮ ಭಕ್ತಾಭಿಮಾನಿಲು ಈ ದೊಂಬುಗು ಜನಕಲು ದೇವರನ್ನು ತೂವೋಡು ಪನ್ಪಿನ ಒಂಜಿ ಉತ್ಸಾಹ ಉಡು ಬೋಡದು ರಸ್ತೆಡ್ ಲೈನ್ ಉಂಟುದೇರು ತೊಲೆ ದೇವಸ್ಥಾನದ ಉಲೈಡ್ ಏತು ಲೈನ್ ಉಪ್ಪು ಅಂಚಂಡ ತುಲೆ ದೇವಸ್ಥಾನದ ಮಹಾದ್ವಾರ ಅಲ್ಕೊಂಡು ನಮ್ಮ ದೇವಸ್ಥಾನ ಪೋರೆಗ್ ಪ್ರವೇಶ ದ್ವಾರ ತುಲೆ ಅಲ್ಕೊಂಡು ಒಂಜಿ ಮೈಟ್ ದೇವಸ್ಥಾನದ ಉಲೈಗ್ ಪೋರೆಗ್ ಒಂಜಿ ಆತು ಮಲ್ಲ ಲೈನ್ ಉಂಡು ಅಂಚೆನೆ ಈ ಮೈಟ್ ನಿಖಿಲ್ ತೂವಲಿ ದೇವೇರ್ನ ಒಂಜಿ ಸೀರೆದ ಪ್ರಸಾದ ವಿತರಣೆ ಆವೊಂದುಂಡು ಮಾತ ಪೊಂಜೋನಕ್ಕೆಲ್ಲ ಸೀರೆದ ಒಂಜಿ ಪ್ರಸಾದದ ರೂಪಡು ಸ್ವೀಕಾರ ಮಲ್ಪೆರೆಗ್ ಬಡದ ಲೈನ್ ಉಂಟುದೆ ಯಾನಿಗಲ್ಲಿ ತೋಜವೆ ತುಲೆ ಅಪ್ಪನ ಪ್ರಸಾದನು ಗೆತೊಂಡ್ರೆ ಏತ್ ಮಲ್ಲ ಕ್ರೌಡ್ ಉಂಡು ತುಲೆ ಏತ್ ಜನ ಬೈದೇರು ತುಲೆ ಒಲ್ತೊಲ್ತುರ್ದು ಜನ ಬೈದೇರು ಮುಂದೇನು ತೂವೆರೆಗ್ ರಡ್ಡ್ ಕಣ್ಣಿ ಆವುಜಿ ಆತು ಜನ ಒಲ್ಲೇರು ಜನ ಸಾಗರ ಪಾಪ ಕಾಂಡೇನೆ ಬತ್ತದ ಮಾತೆರ್ಲ ಉಂತುದೇರು ಒಬ್ಬ ಅವನೇನು ತೂವೇರಿಗೆ ಸತ್ಯ ಪನ್ಪೇನೆ ಎಂಕುಲು ಈ ಉಂದೇನು ಪೂರ ತೋಂದುಲ್ಲ ಪನ್ಪಿನಲ್ಲಿ ಒಂದು ಖುಷಿತ ವಿಚಾರ
ಒಂದು ಪೂರ ಸಾಧ್ಯ ಅವಡನ್ನಾಂಡ ಒವೇ ಸೋಷಿಯಲ್ ಮೀಡಿಯಾ ಅವು ಮತ್ತು ದಾಲೇಜಿ ಖಾಲಿ ಮಗುಲು ಒಂಜಿ ನ್ಯೂಸ್ ಪೇಪರ್ ಒಂಜಿ ಪಾರ್ದಿನಿ ರಕ್ತೇಶ್ವರಿ ಅಮ್ಮನ ಒಂಜಿ ಬ್ರಹ್ಮಕಲಶ ಉಂಡು ಅಂಚೆನೆ ಸೀರೆ ಪ್ರಸಾದ ವಿತರಣೆ ಉಂಡು ಪಂಡದು ಅಂಚದ್ದು ಲಕ್ಷ ಗಟ್ಲೆ ಜನ ಬತ್ತದ ಮುಲ್ಪ ಸೇರ್ದೇರು ಒಂದೇನು ತೂವರೆಗೆ ಒಂಜಿ ಖುಷಿ ಅವನುಂಡು ಇದು ತೂಕ ನಮಕ್ ದೇವಸ್ಥಾನದ ಉಲಾಯಿಗೆ ಪೋರೆಗೆ ಒಂಜಿ ಅವಕಾಶ ತಿಕ್ಕೊಂಡು ಅಂದದಕ್ಕ ಬಲೆ ತುಲೆ ಒಂದು ನಮ್ಮ ಕಟೀಲು ದೇವಸ್ಥಾನದ ಒಂಜಿ ಪ್ರವೇಶ ದ್ವಾರ ಬ್ರಹ್ಮಕಲಶ ಮಾತ ಆವನಗ ನಮ್ಮ ದೇವಸ್ಥಾನಗೂ ಪೋಡು ಪಂಡದ ದಾಯಕ ಪನ್ಪೇರನ್ ಪನ್ನಡ ನಮಕ್ ದೇವಸ್ಥಾನದ ಉಲಯ ಪೋರೆ ತಿಕ್ಕುಣಿಜ್ಜ ಗೊತ್ತಿಜ್ಜಿ ಆಂಡಲ ಆ ಒಂಜಿ ಬ್ರಹ್ಮಕಲಶೋತ್ಸವ ಆಯ್ನಂಚಿತ್ತಿನ ದಿನ ತಾಣಿ ಆ ದೇವಸ್ಥಾನಡು ದಾದನ ಒಂಜಿ ಶಕ್ತಿ ಉಪ್ಪುಣಿಗೆ ಐಕು ಬೋಡಾದ ಜನಕಲು ಉಲಯ ಪೋರೆಗ ಅವಕಾಶ ತಿಕ್ಕಜಿಡಲ್ಲ ಆ ದೇವಸ್ಥಾನದ ಒಂಜಿ ಹೊರಾಂಗಣ ಅದು ಪಡು ಒಳಂಗಣ ಅದು ಪಡು ಒಂಜಿ ಕಾರ್ದೀಪೆರಿಗೆ ಕಾರ್ದಿಯಿಂದ ನಮಕ್ ಐದಾತು ಪುಣ್ಯ ಓಲ ಇಜ್ಜಿಗೆ ಆ ದೇವಸ್ಥಾನಡು ಆಣಿದ ದಿನ ಏನೋ ಒಂಜಿ ಮಲ್ಲ ಶಕ್ತಿನ ಬಸೊಂದು ಬರ್ಪೇರಿಗೆ ಪನ್ಪಿನ ಒಂಜಿ ನಂಬಿಕೆ ನಮ್ಮ ಮಾತ ಭಕ್ತಾಭಿಮಾನಿ ಇಡಲು ಐದು ಬೋಡದು ಮಾತ ಭಕ್ತಾಭಿಮಾನಿ ಇಲ್ಲ ಒಲ್ಪೊಲ್ಪರ್ದು ಬೈದೇರು ಇತ್ತೆ ದೇವಸ್ಥಾನದ ಪಿದೈದ ಮರ್ಗಿಲ್ಡು ತೋಲಿ ಆತ ಜನ ಒಲ್ಲೇರು ಅಂಚೆನೆ ದೇವಸ್ಥಾನದ ಉಲೈ ಪೋರೆಗ್ಲಾ ಪೂರಗ್ಲ ಪೋಂದುಲ್ಲೇರು ಹೆಂಗ್ ಗೊತ್ತಿಜ್ಜಿ ದೇವಸ್ಥಾನದ ಉಲೈ ಪೋರೆ ತಿಕ್ಕುಡೆ ಜನ ಹೆಂಗೆ ಅವೇ ಒಂಜಿ ಟೆನ್ಷನ್ ಅವನೊಂದು ಇತ್ತೆ ನಮ್ಮ ಸೀರೆ ಕೊರ್ಪಿನಲ್ಲಿ ಪಪ್ಪೊಯ್ ಬಲೆ ಇತ್ತೆ ಮುಲ್ಪ ತೂವಲಿ ಬಾರಿ ಒಂಜಿ ಅಚ್ಚುಕಟ್ಟಾದ ಆ ಒಂಜಿ ಸೀರೆದ ಒಂಜಿ ವಿತರಣೆಯನ್ನು ಮಾತ ಬತ್ತಿನ ಮಾತ ಮುತ್ತೇಸಿನಗಲೆಗ್ಲ ಕೊರ್ಪಿನ ಒಂಜಿ ಕೆಲಸನೂ ಅಲ್ಲಿ ಮಲ್ತೊಂದಿತ್ತೇರು ಈ ಒಂಜಿ ಸೀರೆ ವಿತರಣೆ ಮಲ್ತಿದ್ದೀನಿ ಬೇತೆ ಏರ್ಲತ್ ನಮ್ಮ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಆರೆ ನಮ್ಮ ರಕ್ತೇಶ್ವರಿ ಅಮ್ಮನ ಸನ್ನಿಧಾನಗೂ ಒಂಜಿ ಗರ್ಭಗುಡಿಲ ಕಟ್ಟದು ಕೊರ್ದು ಐತೊಂಜಿ ಬ್ರಹ್ಮಕಲಶೋತ್ಸವವನ್ನು ಬರೀ ಪೊರ್ಲುಡೆ ನೆರವೇರಿಕೆ ಮಲ್ತಿದ್ದೇರು ಭಕ್ತಾಭಿಮಾನಿಲ್ಲ ಅತೇ ಖುಷಿಟ್ಟು ಈ ಒಂಜಿ ಸೀರೆದ ಒಂಜಿ ಸ್ವೀಕಾರ ಮಲ್ತೊಂದುಲ್ಲೇರು ಮುಲ್ಪತುವಲಿ ಒಂದುವೇ ನಮ್ಮ ರಕ್ತೇಶ್ವರಿ ಅಮ್ಮಗಾಯಿನಂಚಿತ್ತಿನ ನೂತನವಾದ ಕಟ್ಟದ ಕೊರ್ನಂಚಿತ್ತಿನ ಗರ್ಭಗುಡಿ ಬಾರಿ ಪೊರ್ಲು ತೋಜೊಂದುಂಡು ಎಂಕ್ ಉಲಾಯಿ ಪೋರೆಗೆ ಆದಿತ್ತ ವಿಡಿಯೋ ಮಲ್ಪಿರೆ ಗಾಂಡ ಪಿದ ಇರ್ದುಲ ಬಾರಿ ಶೋಕ್ ತೋಜೊಂದಿತ್ತಂಡು ಕೆಲವು ಜನಕ್ಕೆ ಉಲಾಯಿ ಪೋರೆಗೆ ಅವಕಾಶ ಸಿಕ್ಕೊಂಡಿತ್ತು ಜಾತ್ ರಶ್ ಇತ್ತಂಡು ಅಗಲ್ ಮಾತೆರ್ಲ ಅಲ್ಪನೆ ಉಂತುದು ದೇವೇರ್ನಗೆ ಒಂಜಿ ಕೈ ಮುಗಿದ ಅಲ್ಪನೆ ಅಡ್ಡ ಬುರ್ದು ಮಾತೆರ್ಲ ದೇವೇರ್ನ ಒಂಜಿ ಆಶೀರ್ವಾದನ ಗೆತ್ತೊಂದು ಪೋಂದಿತ್ತೇರು ತೋಲಿ ನಿಗಲು ಜನ ಸಾಗರ ಉಲ್ಲೇರು ನಿಕ್ಲೆಗ್ಲ ಈ ಒಂಜಿ ದಿನ ಬರೆಗೆ ಆತಜಿಂದ ಅಂಡ ಬೇಜಾರು ಮಲ್ತು ನೋಡ್ಚಿ ನನ್ನ ಬರ್ಪಿನ ದಿನಟ್ಟು ನಮ್ಮ ಕಟೀಲಿದ್ದ ಸನ್ನಿಧಾನಗೂ ಬಲೆ ಕಟೀಲಿದ್ದ ಸನ್ನಿಧಾನಗೂ ಬತ್ತದು ರಕ್ತೇಶ್ವರಿ ಅಪ್ಪೆನ ಒಂಜಿ ಆಶೀರ್ವಾದೋಗ್ಲ ಪಾತ್ರರಾಲೆ ಅಂದೆ ನಿಕ್ಲೆಡ ಮಾತೆರೆಡಲ ಈ ಮೂಲಕವಾದ ವಿನಂತಿನಿ ಮಲ್ತೊಂದುಲ್ಲೆ ಕೇವಲ ದೇವಸ್ಥಾನದ ಒಂಜಿ ಮರ್ಗಿಲಿಡು ಮಾತ್ರ ಅತ್ತು ಉದ್ದೋಗು ಲೈನ್ ಇತ್ತೀನಿ ದೇವಸ್ಥಾನದ ಉಲಾಯಿಗೂ ಬರೆಗೂ ನಾನೊಂಜಿ ಮೇಟ್ಲಂಚೆನೆ ರಸ್ತೆದ ಆಮೆ ಮುಟ್ಟ ಲೈನ್ ಇತ್ತಂಡು ಎಂಕುಲು ರೆಡ್ ಸೈಡ್ಲ ಪೋದು ಏತುದ್ದ ಲೈನ್ ಉಂಡಂದು ತೂದು ಬತ್ತ ಆಯ್ಡ್ ಬಕ್ಕ ಎಂಚಲ ಎಂಕಲೆಗೆ ಒಂಜಿ ಉಲೈ ಪೋರೆಗೆ ಅವಕಾಶ ಸಿಕ್ಕಂಡು ಇತ್ತ ತೂವಲಿ ಜನಕುಲು ಬರೊಂದುಲ್ಲೇರು ಜನಕಲ್ನ ಸಂಖ್ಯೆ ನನಾತ್ ಕಮ್ಮಿ ಆವೊಂದಿಜ್ಜಿ ಜಾಸ್ತಿ ಆವೊಂದುಂಡು ವಿನಃ ಕಮ್ಮಿ ಆವೊಂದಿತ್ತಜಿ ಮುಲ್ಪ ಅಂತೂ ಇಂತೂ ಸರತಿ ಸಾಲಡ್ದು ಬತ್ತದು ಎಂಕಲ್ಲ ಈ ಒಂಜಿ ದೇವಸ್ಥಾನದ ಉಲೈಗ್ ಬತ್ತ ದೇವಸ್ಥಾನದ ಉಲೈಗ್ ಪೋನಗ ನಮ್ಮ ಪಿದೈಡ್ ಆ ಒಂಜಿ ದೊಂಬುದ ಪೆಟ್ಟುಡು ಬೆಚ್ಚೋಡು ಇತ್ತ ಎಂಕಲ್ ದೇವಸ್ಥಾನದ ಉಲೈಗ್ ಕಾರ್ದಿವನಗನೆ ತಂಪಾಯಿ ನಂಚಿತ್ತಿನ ಒಂಜಿ ಅನುಭವ ಆಂಡ್ ಎಂಕಲೆಗ್ ನಿಕಲೆಗಲ ಈ ಒಂಜಿ ಅನುಭವ ಆದುಪ್ಪು ಅವು ದಾಯಿಗಂದು ಪನ್ನಡ ನಮ್ಮ ಕಟೀಲ ದೇವಸ್ಥಾನ ನಂದಿನಿ ತುದೆತ ಮಿತ್ತುಡುಂಡು ಐನೇರ್ದವರ ಮಸ್ತ್ ತಂಪು ಅನಿಸೌಂಡು ನಮಕ್ ಹೊರನ್ನಿ ದೇವಸ್ಥಾನದ ಉಲೈಗ್ ಪೋನಗ ಕಾರ್ದಿವನಗ ನಮಕ್ ತಂಪಂದ ಅನಿಸೌಂಡು ಆಯ್ಡ್ ಬಕ್ ಅಲ್ಪನೆ ಉಪ್ಪು ನಂಚಿತ್ತಿನ ಒಂಜಿ ನೀರಿಡಿ ಎಂಕಲ್ ಕೈನ ಕಾರ್ನ ಮೋಣೆನ ಪುರ ದೆಕ್ಕೊಂದು ತಾರೇಕು ಪುರ ನೀರಿನ ತಲ್ತೊಂದು ಅಪ್ಪೆನ ಆಶೀರ್ವಾದವನ್ನು ಗೆತ್ತೊಂಡ್ರೆಗೆಂದು ದುಂಬು ಪೋಯ ತುಲೈತೆ ನಂದಿನಿ ತುದೆ ಈತೆ ನೀರಿಜ್ಜಿ ನನ್ನ ಬರ್ಸದಾದ ಬತ್ತನ ಮುಲ್ಪ ನೀರು ಉಕ್ಕಿ ಹರಿಯೊಂದು ಪೋಡು ಉಲೈ ಪೋಯಿ ದೇವಸ್ಥಾನದ ಉಲೈ ಬಂದಾಗ ಆತ್ ತಂಪುಂಡು ದೇವಸ್ಥಾನದ ಉಲೈ ಇಡ್ಲ ಜನ ಉಲ್ಲೇರು ತುಲೆ ನಮ್ಮ ದೇವಸ್ಥಾನದ ಉಲೈ ಪೋಪಿನಂಚಿತ್ತಿನ ಒಂಜಿ ಪ್ರವೇಶ ದ್ವಾರ ಇಡೀ ಬರ್ರೆಗೆ ಒಂಜಿ ಖುಷಿ ಎಂಕ್ ದೇವಸ್ಥಾನದ ಉಲೈಡ್ ವೀಡಿಯೋ ಮಲ್ಪರೆ ಆಪುಜಿ ಮುಲ್ಪರ್ದೆಯನಿಗಲ್ಲಿ ತೋಜವೆ ತುಲೆ ದೇವಸ್ಥಾನದ ಉಲೈಡ್ ಅಪ್ಪೆನ ದರ್ಶನ ಪಡೆಯೊಂದುಲ್ಲೆ ಪೂರಗಿಲ್ಲ ನಮ್ಮಲ್ಲೈತೆ ಉಲೈ ಪೋಯಿ ಇತ್ತೆ ದೇವರ ದರ್ಶನ ಪಡೆದು ಎಂಕ್ ಬತ್ತ ದೇವಸ್ಥಾನದ ಉಲೈಡ್ ಎಂಚೊಂಡು ಪಂಪಿನಿ ನಾನು ತೋಜದ ಕೊರ್ಪೆ ಇದು ತುಲೆ ಮುಲ್ಪ ನೂಕು ನುಗ್ಗಲ ಒಂದುಂಡು ಪಂಡ ವನಸ್ಸದ ಪೋರೆಗ್ ಒಂಜಿ ಪ್ರಸಾದ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ಪೆರೆಗ್ ಜನಕುಲು ಪೂರ ತುಲೆ ಕಾತುರೊಡುಲ್ಲೇರು ಗಂಟೆ ಆಂಡ್ ಗಂಟೆ ಒಂಜರ ಆಂಡ್
ತುಲೆ ಒನಸ್ದ ಲೈನ್ಗೆ ಬತ್ತ ಸಿಂಗಲ್ ಲೈನ್ಗೆ ಬರೋಡ ಅಂಡ್ ಅಲ್ಪ ತೂಲೆ ನಿಗಿಲು ಅಲ್ಪ ಆತ ರಶ್ ಉಂಡು ತೋಜ ಒಂದುಲೆ ಸ್ಟೂಡೆಂಟ್ಸ್ ಆಗಿ ಪೂರ ಎಡ್ಡೆ ವಾಲಂಟಿಯರ್ ಆತೇರು ಅಲ್ಪ ಈಗ ಆತ ರಶ್ ಇತ್ತಂಡು ಆತ ಜನ ಇತ್ತೇರು ಆಡ್ಬೇಕು ಕೊಂಚ ಆತ ಲೈನ್ ಪೂರ ಇತ್ತಂಡು ಫೈನಲಿ ಎಂಕಲಿಗೆ ಅನ್ನಪ್ರಸಾದ ಸಿಕ್ಕದಲ್ಲ ತುಲೆ ಒಂದು ನಮ್ಮ ಕಟೀಲ್ದ ಅಪ್ಪೆನ ಅನ್ನಪ್ರಸಾದ ಇತ್ತೆ ಅನ್ನಪ್ರಸಾದ ಅಂಡು ತುಲೆ ಪಾಯಸಲ ಇತ್ತಂಡು ಇತ್ತೆ ಅನ್ನಪ್ರಸಾದ ಮಾತ ಸ್ವೀಕಾರ ಮಲ್ತದೆ ಎಂಕಲ್ ಪಿದೈ ಬತ್ತ ಪಿದೈಗೆ ಬರಗದಲ್ಲ ಬಂಗ ಇಜ್ಜಿ ತುಲೆ ಅಲ್ಪರ್ದು ನಮ್ಮ ಪಿದೈ ಬತ್ತೀನಿ ಅಲ್ಪ ಒಂದು ಕಿನ್ನಿ ಒಂಜಿ ಬ್ರಿಡ್ಜ್ ದಲಕ್ಕ ಮಲ್ದೇರು ತೂವಲಿ ಅಲ್ಪ ಬ್ರಿಡ್ಜ್ ಅಲ್ಪರ್ದು ಪೂರ ಬರಂದುಲ್ಲಿರ್ತಲ್ಲ ಅವು ಪೂರ ಮನಸ್ಸು ಆದ ಬರ್ಪಿನಗಲು ಆಡ್ಬೇಕು ಅಲ್ಪ ತೋಜುಂಟುಲೆ ನಿಗಲಿಗೆ ಅವು ಜಾಗೋಡು ಅನ್ನಪ್ರಸಾದ ಪೂರ ತಯಾರಾಪುಂಟುಲೆ ಅಲ್ಪ ಮಲ ಮಲ್ಲ ಮೆಷಿನ್ ದಲಕ್ಕ ಪೂರ ಉಂಡು ಅವು ಅನ್ನಪ್ರಸಾದ ಆವೊಂದುಂಡು ಎಂಕ್ ನನ್ನ ಯಾಪಲ ಒಂಜಿ ಅವಕಾಶ ಸಿಕ್ಕಂಡ ಆ ಒಂಜಿ ಕಟೀಲ್ದ ದೇವಸ್ಥಾನದ ಉಲೈಡ್ ಅನ್ನಪ್ರಸಾದ ಎಂಚ ಒಂಜಿ ತಯಾರಿ ಆಪುಂಡು ಪನ್ಪಿನ ಒಂಜಿ ಯಾನ್ ವಿಡಿಯೋನ ಮಲ್ತು ಪಾಡುವೆ ಬೊಕ್ಕೊಂಜಿ ವಿಶೇಷದಾದಂದು ಪನ್ನಡ ಯಾನ್ ಈ ಒಂಜಿ ಜಾಗ ಇತ್ತೆ ಯಾನ್ ಓಲು ಉಂತುದೆ ತುಲೆ ಆ ಜಾಗಗು ಇನಿಮುಟ್ಟ ಬೈದಜ್ಜಿ ಕಟೀಲಿಗೂ ಸುಮಾರು ಸರ್ತಿ ಎಂಕುಲು ಬೈದ ಫ್ಯಾಮಿಲಿ ಪೂರ ಒಟ್ಟಾದ್ ಆಂಡ ಯಾನ್ ಈ ಒಂಜಿ ಜಾಗಗು ಬೈದಜ್ಜಿ ನಮ್ಮ ಇತ್ತೆ ಒಣಸದ ಛತ್ರೊರ್ದು ಅನ್ನ ಛತ್ರೊರ್ದು ಪಿದೈ ಬನ್ನಗ ಒಂಜಿ ಬ್ರಿಡ್ಜ್ ತಿಕ್ಕೊಂಡು ಬ್ರಿಡ್ಜ್ ಇರ್ದು ಬತ್ತಂದಾಂಡ ನಮಕ್ ಈ ಒಂಜಿ ಪಾರ್ಕ್ ತಿಕ್ಕೊಂಡು ಈ ಪಾರ್ಕ್ ಎಂಚೊಂಡು ಪನ್ನಡ ಮಸ್ತ್ ತಂಪಾದುಂಡು ಖುಷಿ ಆಪುಂಡು ನಮ್ಮ ಆತ್ ನೂಕು ನುಗ್ಗಲಿರ್ದು ದೇವಸ್ಥಾನದ ಉಲೈಪೋದು ದೇವರನ ದರ್ಶನ ಪಡೆಯೊಂದು ಆಯ್ರದು ಬೊಕ್ಕ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತದ್ದು ಸುಸ್ತಾದ ಬನ್ನಾಗ ನಮಕೊಂಜಿ ತಂಪೈನ ವಾತಾವರಣ ಕುಲ್ಲೊಡುಂದಾಂಡ ನಿಕಲ್ಲ ಈ ಒಂಜಿ ಜಾಗಗ್ ಬಲೆ ಉನೆರ್ದು ಅಕರ ಪೋನಾಗ ಎಂಕಲಿಗೆ ಒಂಜಿ ಗರ್ಭಗುಡಿ ತುವೇರೆ ತಿಕ್ಕಣಿ ಯಾನಿತ್ತೆ ನಿಕಲಿ ನಾ ಗರ್ಭಗುಡಿಗ್ಲೆ ತೊಂಬೊಪ್ಪೆ ಬಲೆ ತುಲೆ ಉಂದುವೆ ಆ ಗರ್ಭಗುಡಿ ಯಾನ್ ಇನಿಮುಟ್ಟ ಈ ಒಂಜಿ ಜಾಗಗ್ ಬೈದಜ್ಜಿ ಮುಲ್ಪ ಒಂಜಾತ ಜನ ಇತ್ತೆರ್ ಹಿರಿಯಕುಲು ಪೊಂಜೊನಕುಲು ಆಕಲ್ಡ ಇಂಚೆನೆ ಯಾನ್ ಪಂಡೆ ಒಂದು ಯಾನ್ ಇನಿಮುಟ್ಟ ಬೈದಜ್ಜಿ ಅಂದ ಅಪ್ಪಗ ಅಕುಲ್ಲ ಪಂಡೆರ್ ಕಟೀಲಿಗೆ ಅಮಸರ ಮಸರ ಅದು ಬರ್ಪನಮ್ಮ ಬೊಕ ಅಮಸರ ಅದೇ ಪೋಪನಮ್ಮ ಅಂಚದ ನಿಕುಲು ಈ ಜಾಗಗ್ ಬತ್ತುಪ್ಪೆರಿಗೆ ಇಜ್ಜಿ ಐಕೆ ಅನ್ಕೆಂಡೆ ಒಂದು ಓ ಜಾಗ ಅಂದ್ಕೇಂಡೆ ಐಕ ಅಕುಲ್ ಪಂಡೇರ್ ಅಪ್ಪೆ ಕಟೀಲ್ದ ಅಪ್ಪೆ ಬತ್ತದ ನೆಲೆ ಆತಿನ ಸುರುತ್ತ ಜಾಗ ಒಂದು ಹೇಗೆ ಅಕುಲ್ ಪಂತಿನ ಮಾಹಿತಿ ಸರಿಯಾ ತಪ್ಪ ಅಂದ್ ಎಂಕ್ ಗೊತ್ತಿಜ್ಜಿ ಮುಂದಿತ ಬಗ್ಗೆಗೆ ಎರೆಗಾಡಲ ಮಾಹಿತಿ ಇತ್ತನೆ ಎಂಕ್ ಕಮೆಂಟದ ಮುಖಾಂತರ ಪನ್ಲೆ ಬೊಕ್ಕ ಗರ್ಭಗುಡಿಕ್ ಬಾಕಿಲ್ ಪಾರ್ದಿತ್ತೇರ ಅಂಚ ಸರಿಯಾದ ಎಂಕ್ ವಿಡಿಯೋ ಮಲ್ಪೆರೆ ಆತಜಿ ಅಲ್ಪ ಜನ ಮತ್ತ ಬರೋಂದಿತ್ತೇರ ಅಂಚದ ಎಂಕ್ ವಿಡಿಯೋ ಮಲ್ಪೆರೆ ಕರೆಕ್ಟ್ ಆಯ್ಜಿ ಎನ್ನಡ ಏತ್ ಸಾಧ್ಯನ ಆತ ಯಾನ್ ವಿಡಿಯೋ ಮಲ್ಪನ ಒಂಜಿ ಪ್ರಯತ್ನನು ಮಲ್ದೆ ತೂಲೆ ನಿಕುಲ್ಲ ಈ ಒಂಜಿ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವಿನ ಒಂಜಿ ಆಶೀರ್ವಾದನ ಪಡೆಯೊಲ್ಲೆ ಪಂದ್ಯ ನಿಕ್ಲಡಕ್ಕೆ ಏನೊಂದುಲ್ಲೆ ಎಸ್ ಇತ್ತೆ ತೂಲೆ ಎಂಕಲ್ ವನಸ್ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತದ್ದು ಬತ್ತ ಕೂಡ ಬನ್ನಾಗಲ್ಲ ಇತ್ತೆ ಗಂಟೆ ತೂವಲಿ ನಿಗಲು ಗಂಟೆ ಮೂಜಿ ಗಂಟೆ ಆತಂಡು ನನ್ನೆಲ್ಲ ರಶ್ ಉಂಡು ಸುಮಾರು 10,000 ಮಿತ್ ಸಾರಿ ಕಂದೆರ್ಗೆ ಕೊರೆಗ್ ಅಂಡ ಎಂಕ್ ಈ ಒಂಜಿ ಸಾರಿ ಸಿಕ್ಕಜಿ ಮಲೆಜಿ ಯಾನ್ ಈ ಒಂಜಿ ಸಬೆಟ್ಟು ಪೋದು ಸಾರಿಗೆ ತನ್ನ ಮುಟ್ಟ ಎಂಕ್ ಇಲ್ಲಗ್ ನಾನು ಎತ್ತೆರೆಗುಂಡು ಬೊಕ ವಿಡಿಯೋ ಎಡಿಟ್ ಆವಡು ಕೊಡಿ ಇನಿ ಬೈಯಾಗಿ ವಿಡಿಯೋಲಿ ಅಪ್ಲೋಡ್ ಮಲ್ಪೆರೆಗುಂಡು ಐನೇರ್ದವರ ಎಂಕ್ ಫೈನಲಿ ಸಾರಿ ಸಿಕ್ಕಜಿ ಮುಲ್ಪ ಒಂಜಿ ಫ್ಯಾಮಿಲಿ ಇತ್ತೇರು ತೋಜಲೆಗಲೇನು ಫ್ಯಾಮಿಲಿ ಇತ್ತೇರು ಸೊ ಅಗಲ್ನ ಒಂಜಿ ಸಾರಿ ನಾನು ಗೆತ್ತ ತೋಜೊಂದುಲೆ ಮಲ್ಲೆಜ್ಜಿ ದೇವರಿಗೆ ಸಾರಿ ಕೊರೆಗಿತ್ತಂಡ ಓವಾಂಡಲ ರೂಪೊಡು ಎಂಕ್ ಬತ್ತು ಮುಟ್ಟು ಬಂದ್ಬಿನ ಧೈರ್ಯದ ಮಿತ್ತಡೆ ಇತ್ತೆ ಅನ್ಪೋಂದುಲ್ಲೆ ಥ್ಯಾಂಕ್ ಯು ಇತ್ತೆ ತುಯ್ಯರು ಒಂಜಿ ದೇವಸ್ಥಾನದ ಉಲೈ ಪೋರೆಗ ಅವಡು ಅತ್ತ ಸೀರೆಗೆ ತೊಮ್ಮಿನಲ್ಲ ಅವಡು ಏತ್ ರಶ್ ಇತ್ತನ ಪನ್ಪಿನ ನಿಗಿಲ್ ತುಯ್ಯರು ಆಡ್ಬೇಕು ದೇವಸ್ಥಾನದ ಉಲೈಡು ಒವೇ ತರತ ವಿಡಿಯೋ ಮಲ್ದಿಜಿ ದೇವಸ್ಥಾನ ಎಂಚ ಉಂಡು ಪನ್ನಡ ನಮ್ಮ ದೇವಸ್ಥಾನದ ಉಲೈಗೆ ಪೋನಗನೆ ಒಂಜಿ ಬಾರಿ ಪೊರ್ಲುದ ಕೊಡಿಮರ ಉಂಡು ಕೊಡಿಮರಕ್ಕೂ ಕೈ ಮುಗಿಯೊಂದು ನಮ್ಮ ದುಂಬುದ ಮರ್ಗಿಲ್ಡು ತುಯ್ಯಡ ನಮ್ಮ ಕಟೀಲ್ದ ಅಪ್ಪೆನ ಒಂಜಿ ಮೂರ್ತಿ ತುವೆರೆಗೆ ತಿಕ್ಕೋಡು ಆ ಒಂಜಿ ದೇವರಿಗೆ ನಮಸ್ಕಾರ ಮಲ್ತೊಂದು ಒಂಚೂರು ದುಂಬು ಪೋನಾಗ ದೇವಸ್ಥಾನಕ್ಕೆ ಸುತ್ತು ಬನ್ನಾಗ ವಸಂತ ಮಂಟಪ ತಿಕ್ಕೋಡು ಆಡ್ಬಕ್ಕ ನಮ್ಮ ಸುತ್ತು ಬತ್ತದ ಬಲತ ಮರ್ಗಿಲ್ಗೆ ಬನ್ನಾಗ ನಮಕ್ ಗಣಪತಿ ದೇವರನ ಒಂಜಿ ಗರ್ಭಗುಡಿ ಉಂಡು ಆಡ್ಬಕ್ಕ ನಮಕ್ ತಿಕ್ಕುನು ತೀರ್ಥ ಪ್ರಸಾದದ ಒಂಜಿ ಬಟ್ಟನಡಿ ಪೂರಕುದೊಂದು ತೀರ್ಥ ಪ್ರಸಾದ ಕೊರೊಂದುಪ್ಪೇರು ನಮ್ಮ ಒವೇ ತರತ ಒಂಜಿ ಪೂಜೆನ ಬರೆಪಾದಿತ್ತಡ ಆ ಒಂಜಿ ಜಾಗೆಡ್ ಪೂಜೆನ ಬಟರ್ನಗಲ್ ಮಲ್ಪುವೆರು ನಮ್ಮ ಪುದರ್ ಪಂಡದು ಆಡ್ಬಕ್ಕ ಚೂರು ದುಂಬುಪ ಎರಡೊಂಜಿ ನಾಗದೇವರನ ಒಂಜಿ ಸನ್ನಿಧಾನ ಉಂಡು ಅಲ್ಪವಲ್ಲ ದೇವರಿಗೆ ಕೈ ಮುಗಿದು ದೇವಸ್ಥಾನದ ಪಿದೈ ಬತ್ತ ಆಡ್ಬಕ್ಕ ವನಸ್ ದಲ್ಪ ನಿಗಿಲು ಎಂಚ ರಶ್ ಇತ್ತು ನಾನು ನಿಗಿಲು ತುಯ್ಯರು ಇತ್ತ ಮಾತಾದು ಎಂಕುಲು ಇಲ್ಲ ಪೋರೆಗೆ ಪಿದರ್ದ ಈ ಒಂಜಿ ವ್ಲಾಗ್ ನಿಗಲಿಗೆ ಇಷ್ಟ ಆತನಂದು ಎನ್ನೊಂದುಲ್ಲೆ ಫೈನಲಿ ಎಂಕ್ ಸೀರೆ ತಿಕ್ಕಜಿ ಯಾನ್ ಅಲ್ಪ ಪೋದು ರಿಕ್ವೆಸ್ಟ್ ಮಲ್ತೆ ಎಂಗೊಂಜಿ ಸಾರಿ ಕೊರ್ಲೆ ಪಂಡ ಎಂಕ್ ಇಲ್ಲ ಪೋದು ನನ್ನ ವ್ಲಾಗ್ ಎಡಿಟ್ ಆದು ಇನಿ ಅಪ್ಲೋಡ್ ಮಲ್ಪಡಂದುಂಡು ಐಕ್ ಬೋಡದೆ ಅನ್ಕೇಂಡೆ ಬಟ್ ಅಗಲ್ ಪನ್ಪಿನಲ್ಲ ಸರಿ ಅಂಚ ಸಾರಿ ಮತ್ತ ಸೈಡ್ ಹಿಡ್ದು ಕೊರ್ರೆ ಆಪುಜಿ ಏನಕ್ಕೆ ಪಂಡ ಒಂಜು 10 ಜನ ಸಾವಿರಗಟ್ಲೆ ಜನ ಬತ್ತದು ಲೈನ್ ಇಡುಂತದ್ದು ಕಾತದು ಆ ಸೀರೆಗೆ ಒಂದು ಪೋನಾಗ ನಮ್ಮ ಸೈಡ್ ಹಿಡ್ದು ಪೂರ ಪೋದು ಸೀರೆಗೆ ತೊಮ್ಮಿನ ಸಮಾಪುಜಿ ಅಂಚ ಸುಮಾರು ಜನಕ್ಕೆ ಏನೊಂದಿತ್ತೇರು ಎರೆಗ್ಲಾಗಲ್ ಸೈಡ್ ಹಿಡ್ದು ಸಾರಿನ ಪೂರ ಕೊರೊಂದಿತ್ತಜರು ಮಲ್ಲೆಜಿ ಅವಾಗನ ಒಂಜಿ ವ್ಯವಸ್ಥೆ ಐಕ್ಯಾನು ಒತ್ತೋನುವೆ
ಎಂಕ್ ಲಾಸ್ಟ್ಗ್ಲ ಬೇಜಾರ್ದಾದ ಬಂದಿದೆ ಎಂಕ್ ಸಾರಿ ಸಿಕ್ಕಜಿ ಮಲ್ಲೆಜಿ ಈ ಒಂಜಿ ವ್ಲಾಗ್ ನಿಗಳಿಗೆ ಇಷ್ಟ ಆತನಂದು ಏನೊಂದಿಲ್ಲ ನನ್ನ ಒಂಜಿ ಆತ ಎಡ್ಡೆ ವ್ಲಾಗ್ ದೊಟ್ಟಿಗೂ ಯಾನ್ ನಿಕ್ಲನ ದುಂಬತ್ತ ಬರ್ಪೆ ಅಪ್ಪೆ ಕಟೀಲ್ದ ಅಪ್ಪೆ ನಿಕ್ಲಿಗೆ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡು ಅಂಚೆನೆ ಎನ್ನ ವೀಡಿಯೋಸ್ ತೂವೊಂದು ಪ್ಲೇ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬೈ ಬಾಯ್.